डिस्क्लेमर, मेरी आप सबसे गुजारिश है, ये वीडियो सिर्फ एंटरटेनमेंट के लिए। मेरी वीडियो का मकसद सिर्फ सोसाइटी में गंदगी फैलाने वालों को साफ करना है, तो लिहाजा इस वीडियो को अपने दिल के फेफड़ों पे मत लेना। ज्यादा तबीयत खराब हो तो किसी अच्छे डॉक्टर के पास जाकर अपना इलाज करवा लें। ಸಂಕೇತ್ ಕುಲಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ. ನಿಕ್ಲೆಗ್ ಎಂಕ್ಲೆನ ಒವ್ವೆ ವಿಡಿಯೋ ಅಪ್ಲೋಡ್ ಮಲ್ತಂಡ ನೋಟಿಫಿಕೇಶನ್ ಬರ್ಪುಂಡು. ಸರ್, ಏನೇತನ ಜವಾಬ್ದಾರಿಯನ್ನ ಚಂದು ನಾಡು ಕೊರ್ಪುನ ಬೇಲೆಯನ್ನ ಈರ್ ದಾ ಟೆನ್ಷನ್ ಪಡ್ಚಿ. ಏನ್ ಟೆನ್ಷನ್ ಬರ್ಪ? ಈರ್ ಟೆನ್ಷನ್ ಪೋಲೆ ಸರ್. ಏನ್ ಏನ್ ಬರ್ಪ ಸರ್ ಟೆನ್ಷನ್? ಅಂದ ನಾಡ್ದು ಕೊರ್ಚ ಇನ್ನ ರಿಕ್ಷಾ ನಾಮದೆಪ್ಪು. ರೈಟ್. ಚಕ್ ಬಂದ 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 ಕೋಲೆ ಬಸವ ಹಂಡ್ರೆಡ್ ಬನಾಲ ಕಾಪಿ ಆಡ್ದಿನ. ಅವು ಮೀನ್ ಫ್ರೈ ಮಲ್ಪುನ ಚಟ್ಟಿ. ಯಬ್ಬ ಯಬ್ಬ ಯಬ್ಬ, ಮಂಡೇ ಪೂರ ಡೈ ಬಾಡನ್ ಶೋ ಮಲ್ಪ ಮಾರೆ. ಅದೇ ಸಸ್ಯನ್ನ ಯಾನ್ ಬೊರ್ಲತ್ತ ಬೊಕ ಎಂಜಿ ಬಗ್ಗುಂಡು. ಏನೇ ಹುಡ್ಕೆ ಇರೆ ಹೊರನೆ ಮಿತ್ತುಕೊನೆ ಹೊರನೆ ತಿರ್ತು ಆಡಿ. ಒಂದು ಹೋಗಿ ಯೋಗ ಒಂದು. ಹಾ, ಇದು ನಿಜಲ್ಲ ಪೊಲೀಸ್ ಆತ. ಪೊಲೀಸ್ ಮಾರ ಪಿಕ್ಚರ್ದ. ಆರ್ದೂರ ಪೇಂಟೆ ಹೋಯ್ನಾ? ಶೇ, ಪೂರ ದರಿದು ಹೋತು ಮಾರ. ಚಕ್ ದಾಲಜಿ ಪೂರ ದರಿದನ್ ನಿದ್ರೆ ಕನ್ನಡ. ಬಂದ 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 ಕೋಲೆ ಬಸವ ಉಂದೈನೆ ಮಂಡೇಡು ತವ ಕಪ್ಪೆ ಆಡ್ದಿನ. ಮಂಡೇಡೇನು ಬನಾಲ ಕಪ್ಪೆ ಆಡ್ದಿನ. ಅವು ಮೀನ್ ಫ್ರೈ ಮಲ್ಪುನ ಚಟ್ಟಿ. ಯಬ್ಬ ಯಬ್ಬ ಯಬ್ಬ, ಪೋಯ್ ಕರು. ಬಾರಿ ಪೊರ್ಲು ತೋಜರು ಮಾರೆ. ಶಾರುಖ್ ಖಾನ್ ಅದು. ಪಂಗದೆ ಮಾರೆ. ಅವು ಬರ್ನ ಕಬ್ಬೆ ಬುರ್ದೇನು ರೋಡ್. ಆಯ್ ಯಾನ. ಆಂಡ ಚಾಪುರ ಆಂಡ. ಪಿರು ಇಕ್ಕಡು ಬರ್ತೀನಿ. ಆರ್ ಹೆಲಿಕಾಪ್ಟರ್ ಬತ್ತೀನಿ ಇತ್ತೆ ಲ್ಯಾಂಡ್ ಆದ್ ಪೋಯಿನಿ ಆತೆ. ಉಂದು ಹೋಗ್ತದಲ್ಲ ಹೊಸತ್ತು ಕೊಡ್ದೆ. ಏನೇ? ಅವು ಹತ್ತೂರು ಸಾ ಅಂತ ಮನೆಗೆ ಎತ್ತೊನ್ನಿ 50 ರೂಪಾಯಿ. ಅವನ ಬ್ರಾಂಡೆಡ್. ಬ್ರ್ಯಾಂಡ್ ಒಂದು ಮೊಬೈಲ್. ಬೋರ್ಡ್ ಅಂಡಿ ಫೋಟೋ ದೋಪವು ಅಂತ. ಫೋಟೋ ಬರಬಹುದು, ಹಿಂಗ್ ಬ್ರ್ಯಾಂಡ್ ದೋಪ ಅವಳು. ಅವೇನಿ ಪಿ ಪಿ ಅತ್ತಿಯೇ ಅವು ಇಯರ್ಫೋನ್. ಸಂದೀಪಣ್ಣೆ ಜಿಗ್ಗ ಮಾರೆ. ಮಿತ್ತು ಬಾಸ್ ಮಾರೆ. ಆಂಡೆ ಚಾಪುರ ಆಂಡೆ. ಈನೆ ನಲ್ಲ ಬೈಜೇರ್ ಮಾರ ಮೊಗ್ಲು ನಮಕ್ ಬೇಗ ಬಲೆ ಅನ್ಪೇರು. ಒಲ್ಲೇರ ಮಾರ, ಸಸ್ಯನೆ ಬರ್ಪೇರು ಬನೊಂದುಲ್ಲೇರು. ಬತ್ತಿ ಕೂಡಲೇ ಚಾ ಒಂಜಿ ಬನೋಡು. ಎಂಕಲ್ನ ಎಂಟನ್ ಬೇಗ ಇದನ್ನು. ಏ ಇರು ಇಜ್ಜಿ ಬಂತಿನತ್ತೆ. ಹೆಂಗೆ ಪರಮ ಜಲ್ಲಿ ಹಬ್ಬಿಗೆ. ಸ್ಟೀಲ್ ಬಾಡಿ, ಸ್ಟೀಲ್ ಬಾಡಿ ಇತ್ತಿ. ಸ್ಟೀಲ್ ಬಾಡಿ ಮೇರ್ನ ಬೊಕ್ಕ ಚಾವಿನಿ ಆಂಡೆ, ಚಾವಿನಿ ಆಂಡ. ಬುಡ್ಚಿ ಮಲ್ಲೇಜ್. ಅತ್ತ ಆಂಡ ಕೇನಿ. ಬುಡ್ಚಿ ಬುಡ್ಚಿ ಅತ್ತೆ ಹಿಂಗೆ ಚಾ ಬರ್ರೆಲ್ಲ ಎತ್ತಿಲ್ಲಗನೆ ಆಯ್ನಿ. ಬುಡ್ಚಿ ಮಲ್ಲೇಜ್ ಮಲ್ಲೇಜ್ ಮಲ್ಲೇಜ್. ಎಂಕಲ್ನ ಚಾತ ಪ್ರೊಡ್ಯೂಸರ್ ಒಲ್ಲೆ. ಬೊಕ್ಕ ಬಯ್ಯ. ಏನೆ? ಅತ್ತೆ ಹೆಂಗೆ ಚಾ ಬರ್ರೆಲ್ಲ ಎತ್ತಿಲ್ಲಗನೆ ಆಯ್ನಿ, ಐಕ್ ಚಾ ಮಲ್ಲೇಜ್ ಬಂದಿನಿ. ಈರ್ ಪರ್ದು ಬತ್ತಾರ ಚಾಯ್. ಪರ್ಪಿ ನೋಡಿ. ಚಾ ಮಾರೆ. ನಿಕ್ಲೆ ಗುದ್ದು. ಬಾರಿ ಪೊರ್ಲು ತೋಜುವೆರ್. ಯಾನ್ ಇಜಿರಲ್ಲ ಪೊರ್ಲೆ ಯಾನ್. ಏರ್ ಬನ್ನಿ. ಮಾತೆರ್ಲ ಅನ್ಪೇರು ಯಾನ್ ಬಾರಿ. ಮಂಡೇ ಪೂರ ಡೈ ಪಾಡೊಂದು ಶೋ ಮಲ್ಪ ಮಾರೆ. ಅದೇ ಸಸ್ಯನ್ನ ಯಾನ್ ಪೊರ್ಲತ್ತ ಬೊಕ ಇಂಜಿ. ಇನಿ ಪುಡ್ಕೆ ಇರೆ ಒರನೆ ಮಿತ್ತುಕೊನೆ ಒರನೆ ತೀರ್ತು ಆಡಿಯರ್ ಪವನ್ ತುಲ್ಲೆಂಕಲ್ಲ. ಏರ್ ಬೈದಂದು ಗೊತ್ತಾರೆ. ದೊಂಬು ಬಡ. Ready ready ready, lights lights lights, camera. It's rolling. Action. Bullet ಬರ್ಪುರ. ನಿರೇಳ್ದಿಲ್ಲಿ. ಒಂದು ಹೂವು ಯೋಗ, ಒಂದು ಒಂದು ಹೂವು ಯೋಗ, ಹೂವು ಆಸನ. ಮೂಜಿ ಬೊರ್ತು ಸಮ ತಿಂಡ ತಿಕ್ಕೊಂಡು ಮಾನದಲ್ಲ. ಇರ್ನಲ್ಲ can ಏಪಲ್ಲ ಮೂಜಿ ಮುಂಜಿ ಬನ್ಸ್ ದಿಂಗ್ ಒಂದು చెప్పುಜಿ. ಬಂದ್ ಸಡ್ಡೆ ಆತ ನಿಂತ. ಏ ಏರೇ ಗೊತ್ತು. ಹ್ಞೂ. ನುರ್ತು ನುರ್ತು ಕೈ ಬಾಡ್ತೀನಿ ಒಂದಿತ್ತ. ಏರ್? ಈ ಓಕೆ. ಯಾನ್ ತಿಂತಜಿ. ಅಂದ್. ಅಯ್ಯರ್ ಕೊಡಿ, ಹೊಸ ಜನ ಆತೀನಿ ಅಲ್ಲ. ಊಟ ಆಯ್ತಾ ನಿಮ್ಮದು? ಮನಸಾಂಡಿ ಏನೇ ಕೈಪು ಕೋರಿ? ಕೋರಿ ಕೋರಿ ಕಬಾಬ್. ಪಕ್ಕ ಸಸ್ಯನ್ನ. ನಮಸ್ಕಾರ. ವನಸಾಯಿ ವನಸಾಂಡಿ. ಒಣಸ್ ಮಾತ್ರ ಅದು ಕುಳ್ಳುದುನು ಒಂದು ಸೀನ್ ಜಪ್ಪರ್ ಉಂಡು. ಪೊಲೀಸ್ದಾರನ? ಅಂದು ಐಕೆ ಇಂಕ್ಲು ವೇಟ್ ಮಲ್ಪುನು, ಆರ್ಟಿಸ್ಟ್ ಮಾತ್ರ ಬರ್ತಾರೆ. ಹಾ ಹೇ ಚೆಕ್ ಉಂದೇರ್ ಮಾರೆ. ಈರೇನೆ ಕಮ್ಲೋಗ ಬೈದಿನಿ ಎರುಗಿಡ ಪರ ಇದ್ದೀನ ತುಲವರಿ ಎರುಗಿಡ ಪರ ಬೈದೇರು ತುಲಾರು ಎರುಗಿಡ ಪರ ಬೈದೇರು ಎರು ಈರು ಏತಿ ಏರು ಗಿಡ್ದಾರೆ ಈ ತೋರ್ತು ಅಲ್ಲ. ಆರು ಸುರುಕ್ ಯೋಗ ಅಲ್ಪೇರು ಯಬೋ. ಕೊರ್ಲೆ ಪಾಪ ಶೇ. ಎರು ಗಿಡ ಪರ ಇತ್ತಿನ ಪನ್ನೆ ಮೇನ ಕಾಂಟ್ಯಾಕ್ಟ್ ನಂಬರ್ ಕೊರ್ಪ. ಬಾರಿ ಪೊರ್ಲು ತೋಜೋರು ಮಾರೆ. ಎಂಕಲ್ನ ಇತ್ತ ವನಸಾಂಡ್ ಪವನ್ ವನಸಾಂಡ ಇತ್ತೆ ವನಸಾದ್ ಇತ್ತೆ ಮಧ್ಯಾಹ್ನ ಶೂಟ್ ಆವೊಂದುಂಡು. ಒಂಜಿ ಪೊಲೀಸ್ದಾರ್ನ ಸೀನ್ ಉಂಡು. ತೊಕ್ಕ ಅರೆನ ಒಂಜಿ ನಿಕಲಿ ಪರಿಚಯ ಅಲ್ಪೆ. ಇನಿ ನಮ್ಮೊಟ್ಟು ಪ್ರೀತಮ್ ಬಾಯ್ ಉಲ್ಲೇರು, ಒಂಜಿ ಪೊಲೀಸ್ನ ರೋಲ್ ಮಂತೊಂದುಲ್ಲೇರು. ತುಲೆ ಗೆಟಪ್ ಲಾಯ್ಕೊಂಡಾರನ ಒಂದು ಎಸ್ I ಹಿಡ್ದು ಮಿತ್ತ ಪೋಸ್ಟ್ ಅದೇ. ಇನ್ಸ್ಪೆಕ್ಟರ್. ಇನ್ಸ್ಪೆಕ್ಟರ್. ಓ ಹಾಂ ಯೂಟ್ಯೂಬ್ ಒತ್ತುಲೆ. ಎಂಚ ಪೊಲೀಸ್ ಎಲ್ಲ ತೋಜುನಾ? ಬೊಕ್ಕ ಈರ್ ಪೊಲೀಸ್ ಐತಿ. ತೋಜದ. ಹಾಂ, ಈರ್ ನಿಜಲ್ಲ ಪೊಲೀಸ್ ಆತ. ಪೊಲೀಸ್ ಮಾರ ಪಿಕ್ಚರ್ದ ಪಿಕ್ಚರ್ ಪೊಲೀಸ್. ಅದು ಒಂದು ಆಫ್ ಜಾಗ ಒಂದು ಆರು ಬಂದಿ. ಯಾರು ಬನ್ನಿ? ಪೊಲೀಸ್ ಮೇರ್ ಪಿ ಸಿಯಾ? ಇರ್ ಪಿ ಸಿ ಇರ ಬುದರ್ ರಮಾನಂದ್. ಬಟನ್ ತೋಜಿ ನಿಂಬೆ ಅವಾಯ್ಡ್ ಆಪುಂಡು ಮೇಲೆ ಹೀಗಲ್ಲ ಈತ್ ಮಾತ್ರ ಮೇಲೆ ಕವರ್ ಆಪುಂಡು. ಆರು ಆರು ಬೆತ್ತಡೆ ಕೊಂಡು ಈತ ಗುಬ್ಬಿ ಪಾಡ್ದಿರ. ಅಂದ್ ಏ ಎಲ್ಲ. ಅತ್ತೇನ ಇರ ಇಲ್ಲ ಇಲ್ಲ ಶಿರ್ಲಾ. ಈತ ಬೈಕ್ ಜಪಾರ್ ಇಜ್ಜಿ. ಜಪಾಲ್ ಇಜ್ಜದ ಚಂದ ಒಂದಿತ್ತ ಒಂದಿತ್ತಾನೆ ಪಾಡ್ದಾರ. ಬೇತೆ ಬೇತೆ ನನಗೆ ಮುಂದೆ ಪಾಡ್ಗ ಅವೆಲ್ಲ ಮಾತ್ರ ಎಲ್ಲೆಗೆ ಅವು. ನಾವು ಡ್ರೆಸ್ ಪಾಡೊಂದು ಎನ್ನ ಟುಕುಲು ಎನ್ನ ಮರ್ಯಾದೆ. ಬೇತೆ ಏನು ಆಪುಂಡು ಪ್ರೀತಮ್ಮ ಈಗ ಬೆತ್ತಡುಗಳು. ಇರಡಿಜ್ಜೆ ಬೇತೆ. ಅತ್ತು. ಎತ್ತಡುಕುಲ್ನ ಕರೆಕ್ಟ್ ಪೊಲೀಸ್ ದಾಯನೊಟ್ಟಿಗೆ ಪೊಲೀಸ್ ದಾಯ ಅತ್ತಂದ್ರೆ ನಾಯಕುಲ್ನ ಗೊತ್ತಾಗ್ತದೆ. ನಾವು ಆರ್ದೂರ ಪೇಂಟೆ ಹೋಯ್ನಾ? ಇರ್ತಾಲ ಬಂಡಾರ ತಾಲ್ ಪನ್ಲೆಕ್ ಇತ್ತು. ಸೀರೆ ಗೀರಣ್ಣ ಪನ್ಪಿರಿ. ಎಂಕ ತಾಲ ಬಂತು ಜರತ್ತೆ ಏನು ಪತ್ವೆ ಗಿತ್ತೆ ಬನ್ನೆ ಕಾಣ್. ನಿಲ್ಸಿ ನಿಲ್ಸಿ, ಹೆಲ್ಮೆಟ್ ಅಲ್ಲಿ ನಿಮ್ದು, ಹೆಲ್ಮೆಟ್ ಅಲ್ಲಿ. ಅತ್ತೀರ್ ಪನ್ಪುನಾರ್ ಈರ್ ಪಾಡ್ದಾರಾ? ಯಾರು ಪಾಡ್ತೀರಿ? ಇಲ್ಲ ಇಲ್ಲ, ಸೈಡ್ ಮಾಡಿ ಸೈಡ್ ಮಾಡಿ, ಸೈಲೆನ್ಸರ್ ಹೇಳ್ದಿರು. ಇರ್ನ ಮಾಸ್ಕ್ ಮರ್ಯಾದೆ ಇಜ್ಜಿ. ಅವು ಇರ್ನ ಮಾಸ್ಕ್ ಮಾಡಿ ಮತಿ ತಪ್ಪು. ಕೂಲಿಂಗ್ ಗ್ಲಾಸ್ ಉಂಟಾ? Cooling glass. Cooling glass ಎರಡು ಸಾಯ್ಬೇರ್ ನಾವೇ ಸಾಯ್ಬೇರೆ ಇರ್ನ ಕೂಲಿಂಗ್ ಗ್ಲಾಸ್ ಕೊರ್ಲೆ. ಆರಿ ಬೊಕ್ಕ ನಾಲ್ಕು ಜನ ತೋಜಿ. ಈರ್ ದೂರ ಪತ್ತೊಂದು ಪುರು ಪಿದಂಡಿ. ಬರ್ರೆ ಒಂದಿರು ಲೆತ್ತೇರು ಮಾರ ಎಂಜಿನ್ ಐಕೊಂಚೂರು ಫೀದಾದ್ನಿ ಹೋದು ಬರ್ಕಾನು. ಓ ಪಿಕ್ಚರ್ ಹೋಯ್ತು ಹೊಸ. ಆ ಪೋಲೆ ಪೋಲೆ ಇರ್ ఒక ಪವನ್ ಪವನ್ ಅಂತ ತೋರಾಯರ ಅಂದ್ ಮಾರೆ ಗುಡ್ಡೆ ಅಂಗಡಿ ಪಿಕ್ಚರ್ ಬರ್ತದೆ. Because of my hard work and dedication. ಒಂದೇರು ಬಾಲೆ ಪೇಟೆ ಪಾಡ್ಬೋದು ಹುಲ್ಲದ್ ಲೆಕ್ಕೊಂಡು. ಆಯ್ತಾನೆ ಏನೇನು ಎಡಿಟ್ ಮಾಡ್ಬಾರ್ದು ಮಾರ್ರೆ ಸಾವ್. ತೂವರ್ದ ಅದೇ ಏನ ತೂಪಿನಿ ತೂವರ್ದ ಆಲೇಜ್ ಅವು ಅವು ಯೂಟ್ಯೂಬ್ ಬರ್ಪುಂಡು ಐಟ್ ಬಾಗ ಅಲೆ ಮಂಡೆ ಎಂಕ್ ಸಮಯ ಈರೆ ಸಮಯ ಐತೆ ಬೂರ್ದವರ್ ಇತ್ತಂಜಿ ಕಾಪಿ ಇಡ್ತೀರ್ ಶಶನ. Ready sir? Camera ನಿನ್ನ ಡೈಲಾಗ್ ಮತ್ತು ಉಂಟು. ಹೌದು ಸರ್, ಅಂಡ್ ಈ ನನ್ನ ಚಂದ ನಾಡು ನೀವು ಸೀದಾ ಸ್ಟೇಷನ್ ಹೋಗಿ ಒಂದು ಡೈಲಾಗ್ ಅದನ್ನು ಸರ್ ಈಗ ಅದು ಫಂಡಮೆಂಟಿಗೆ ಅಬ್ಬರ್ಚಿ ರಿಯಾಕ್ಷನ್ ಬಗ್ಗೆ ತಿಪ್ಪೆ. ಹಾಂ, okay okay sir, ready, take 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 take, action. ಹೌದು ಸರ್, ನನಗೆ ಚಂದು ನಾಡೋಣ ಬಿಟ್ಟು ಸೀದಾ ಸ್ಟೇಷನ್ ಹೋದೆ. ಗಾಡಿ ಇಜಿ ಏನು ಅಂಚತ್ತು ಒಂಚೂರು. ಹಾಂ, ಹೌದು ಸರ್. ಸರ್ ಇರು ನನ್ನ ಚಂದ ನಾಡು ಬಿಡಿಸಿ ನಾನು ಬಿಡಿಸಿ ಸರ್ ಇರು ಸೀದಾ ಸ್ಟೇಷನ್ ಪೊಲೀಸ್ ಸರ್ ನೀವು ಇಂಚೆ ಬನ್ನಿ. ಹೌದು ಸರ್. ಸರ್ ನನ್ನ ಚಂದ ನಾನು ಬಿಡಿಸಿ ಸೀದಾ ಸ್ಟೇಷನ್ ಪೊಲೀಸ್ ಸರ್ ನೀವು ಇಂಚೆ ಬನ್ನಿ. ಅಂಚೆ ಬನ್ನಿ ದಾಯ ಬಂದಾಗ ಆ ಆ ಕಾನ್ಫಿಡೆನ್ಸ್ ದಾಯ ಬಂದಾಗ ಆಲ್ರೆಡಿ ನಿಮ್ಗೆ ಗೊತ್ತಾಗ್ತದೆ ನಿರಪರಾಧಿ ಏನು. Ready, camera, action. ನನ ಇರ್ ಚಂದು ನಾಡ್ನ ಬೊಡ್ಚಿ. ಈರ್ನ ಯಾನ್ ತಿಕ್ಕೊಡಿಸ್ತಿದ್ದು ಪಾಪ ಆಯ್ತು, ನರ್ವಸ್ ಆದ್ ಬಂದು. ಬನ್ನಿ ಬನ್ನಿ ಬನ್ನಿ, ಹೊರ ಬನ್ನಿ. ಏ, ಹೊರ ಬನ್ನಿ, ಹೊರ ಬನ್ನಿ. ಸರ್, ಏನೇತನ ಜವಾಬ್ದಾರಿಯನ್ನ ಚಂದು ನಾಡು ಕೊರ್ಪುನ ಬೇಲೆಯನ್ನ ಈರ್ ದಾ ಟೆನ್ಷನ್ ಪಡ್ಚಿ. ಏನ್ ಟೇಷನ್ ಬರ್ಪೆ ಈರ್ ಟೇಷನ್ ಪೋಲೆ ಸರ್. ಏನ್ ಏನ್ ಬರ್ಪೆ ಸರ್ ಟೇಷನ್? ಏರಿಯೋ ಹಾಗೆ ಇಡೀ ಹೆಣ್ಮಂತೊಂದುಲ್ಲೆ. ನಾನು ಒಂದು 4 ದಿನದ ಶೂಟಿಂಗ್ ಉಂಡು. ಏರ್ ಮತ್ತು ಚಾನಲ್ ಸಬ್ಸ್ಕ್ರೈಬ್ ಮಂಜಾರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಬಾಯ್.